ರಿಕ್ವೆಸ್ಟ್ ಮಂತೊಂದಿತ್ತೆ, ನಿಕ್ಲ ಬಲೆ, ಫಸ್ಟ್ ವಾರ ತೂಲೆ, ಫಸ್ಟ್ ವಾರ ತೂಲೆ. ನಾನು ನಿಕ್ಲು ಕೊರ್ನಂಚಿನ ಒಂಜಿ ಅಭೂತಪೂರ್ವ ಅಂಚಿನ ರೆಸ್ಪಾನ್ಸ್ ದಾದುಂಡು. ತುಳು ಸಿನಿಮಾ ರಂಗದ ತುಳು ಸಿನಿಮಾಲ ಒವೇ ಭಾಷೆದ ಸಿನಿಮಾಗಳ ಕಮ್ಮಿ ಜಿಂದು ಎಂಕ್ಲ ಅತ್ತ, ಎಂಕ್ಲ ಸಿನಿಮಾ ಮಲ್ದಿನ ಮಾತ್ರ ನಿಕ್ಲೈನ್ ಮಂತು ತೋಜಾದ್ರೆ. Thank you so much. And ಎಂಕ್ಲ ಸಿನಿಮಾದ ಹೀರೋಯಿನ್ ಉಲ್ಲೇರು ರಚನಾ ರೈ. ಸೊ ಯಶ್ ಶೆಟ್ಟಿ ಉಲ್ಲೇರು ವಿಲನ್. ಸೊ ಭಯಂಕರ ಪ್ರೈಸ್ ಒಂದು ಉಲ್ಲೇರಿತ್ತೆ. ಹೀರೋ ರೆಡ್ಡಿ ಅಂದ್ರೆ ಬಂದು ನಾನೇ ಖುಷಿ ಆಗ್ಬಿಡ್ತು. ಡೈರೆಕ್ಟರ್ ಅಂಡ್ ಬೇರೆ ಕಾಸು ಪಾಡಿನ ಪ್ರೊಡ್ಯೂಸರ್, ಪಾಡಿನ ಕಾಸು ಬರುವುದು ಧೈರ್ಯ ಮೂರು ಜನ ಪ್ರೊಡ್ಯೂಸರ್ ನಕ್ಲು ಉಲ್ಲೇರು. ಅಂಡ್ ಎಸ್ ಏನ ಟೀಮ್ ಉಂಟು full. So thank you so much ಮಾತಾಡಿಲ್ಲ. ನಮಸ್ಕಾರ, ಲೇಟ್ ಆದೆ, ನಮಸ್ಕಾರ. ಬರುತ್ತದೆ. Thank you, thank you so much. Hello, hello, phone ಬರ್ತದೆ. Thank you. ಪನ್ಕ ಬೇರೆ ದಾಲೇಜಿ ತೋ ಇತ್ತ ಏನ್ ಖುಷಿ ಆಗ್ಬಿಟ್ಟು. ತುಳು ಸಿನಿಮಾ ಈತ ಮಾತ ಮಲ್ಪರ ಆಪುಂಡು ಎಂಕ್ಲ ಒಂಜಿ ಧೈರ್ಯ ಇತ್ತುಂಡು. ಈ ಲೆವೆಲ್ ದ ರೆಕಾರ್ಡ್ ತುಳು ಸಿನಿಮಾ ಆಪುಂಡು ಗೊತ್ತಿಜಾಂಡ್. ಸೊ ಕೋಡೆದ ಒಂಜಿ ಲೆಕ್ಕ ತೂನಗ 2 ದಿನಕ್ಕೆ ತುಳು ಸಿನಿಮಾ ಪ್ರೀಮಿಯರ್ ಪುಡ್ದು 2 ದಿನ ತುಳು ಸಿನಿಮಾ ತೂಯಿನಕಲ ಸಂಖ್ಯೆ ಏತಂದು ಕೇಂಡ ಐಟ್ ನಿಕ್ಲ ತೂತು 2 ಸಲ ತೂಪುನಕ್ಲು 2 ದಿನಟ್ಟು 31,400 ಜನ ಒಂದು ತುಳು ಸಿನಿಮಾ ತೂಯಿರು. ವರ್ಲ್ಡ್ ಅವನು ಬಾರಿ ಮಲ್ಲ ದಾಖಲೆ. ಐಕ್ ನಿಖಲ್ ಕಾರಣ. ಎಲ್ಲ 3 ದಿನದ ಬುಡ್ಪ ನಿಖಲ್ ಒಪ್ಪರ ನಿಖಲ ಸಂಖ್ಯೆ ಒಪ್ಪುಡು ಎಲ್ಲ ಅನೌನ್ಸ್ ಮಲ್ಪಾಯಿನ. Thank you. ನಿಕ್ಲ ರಿಕ್ವೆಸ್ಟ್ ಇದ್ದೆ, ನಿಕ್ಲ ಎಡ್ಡೆ ಆದಿತ್ತಿನ ಬುಕ್ ಮೈ ಶೋ, ನಿಕ್ಲ ವಾಟ್ಸ್ಆಪ್ ಒಂದು ಮಾತೊಂಡದೆ. ಅಂಡ್ ಒಂಚೂರು ಬೇರೆ ಕ್ಲಿಕ್ ಪನ್ಲೆ ಚೇಂಜ್ ಸಿಸ್ಟಮ್ ರಜನ ಪಂಡಲೆ minimum. Thank you so much. So enjoy today. ನಾನು ಕೊಡೋದಕ್ಕೆ ಎಂಜಾಯ್ ಸೌಂಡ್ ಬರೋಂಟಿಗೆ. Okay, 3, 2, 1, enjoy today. Thank you so much. Thank you.